ರೂಪೇಶ್ ಶೆಟ್ಟಿನ ನೆಕ್ಸ್ಟ್ ತುಳು ಪಿಕ್ಚರ್ ಗೊತ್ತುಂಡಿ ಎಂಕಲು ಮಸ್ತ್ ಕಾತೊಂದಿಲ್ಲ ನೆಕ್ಸ್ಟ್ ಗೆರಿಗೆಟ್ಟು ಟೂ ತುಳು ಪಿಕ್ಚರ್ ಮನ್ಪೇರ ಆರ್ ಬಿಗ್ ಬಾಸ್ ವಿನ್ అయిపోక అవే అండి కన్నడ మలయాళ తమిళ మంది కొంచెం తులు పిక్చర్ మల్పేర బల్లే మరి ఆర పిక్చర్ తో మస్తు టైం అంది ರೂಪೇಶ್ ಶೆಟ್ಟಿನ ನೆಕ್ಸ್ಟ್ ತುಳು ಪಿಕ್ಚರ್ ಗೊತ್ತುಂಡಿ ರಾಜದ ಪಿಕ್ಚರ್ ಬತ್ತಿನದಾನೆ ಬತ್ತಿಜಿರ್ದಾನೆ ಯಾನ್ ಕಾಂಡೆ ಇದು 3 ಗಂಟೆ ಬೆಂದು ತಿನ್ನೋಡುದ ಅರೆ ತುಳು ಮನ್ಪೇರಾ ಯಾನ್ ಅನ್ನ ಮಲ್ಲ ಫ್ಯಾನ್ ಅನ್ನ ನೆಕ್ಸ್ಟ್ ಪಿಕ್ಚರ್ ಏಪ ಬರ್ಪುಂಡು ಯಾರನ ಪಿಕ್ಚರ್ ಬರಂದೆ ಬಾರಿ ಸಮಯ ಉಂಡು ಆಯ್ನತ್ ಬೇಗ ಬರೋದು ಕಾತೊಂದಿಲ್ಲ ಎಡ್ಡೆಪ್ನಲ್ಲ ಮೂವಿ ಎಂಕ್ಲ ಕಾತೊಂದುಲ್ಲ ಏಪ ನೆಕ್ಸ್ಟ್ ಅಪ್ಡೇಟ್ ಬರ್ಪುಂಡು ಅಂದು ಮೀನನ್ನು ಗುರ್ದು ಎಂಕ್ಲು ಬತ್ರ ಪಿಕ್ಚರ್ ತುಪ್ಪ ಏನವ ರೂಪೇಶ್ ಶೆಟ್ಟಿನ ನೆಕ್ಸ್ಟ್ ತುಳು ಪಿಕ್ಚರ್ ಗೊತ್ತುಂಡಿ ಆ ಜನ ಬಿಗ್ ಬಾಸ್ ವಿನ್ ಆಯ್ಬೋಕ ತುಳು ಮೂವಿ ಪುರ ಮನ್ಪಂದು ಇವರ ಲಕ್ಕೆ ಅಡಿಗೆ ಅನ್ಪೇರಂಡು ಮುಲು ತುಳು ಸಿನಿಮಾ ಮಲ್ಪಂದು ಉಪ್ಪೇನೆ ಒವ್ವೇ ಸಿನಿಮಾ ಮಲ್ತಿಲ್ಲ ಅಪ್ಪೆ ಭಾಷೆ ಸಿನಿಮಾ ಅಲ್ಪನ ಮಜೆನೇ ಬೇತೆ ಏನ ನೆಕ್ಸ್ಟ್ ತುಳು ಸಿನಿಮಾ ಒಂದು ನಿಕ್ಲೆಗೆ ಎಕ್ಸೈಟ್ಮೆಂಟ್ ಉಂಡ ಎಂಕ ಇದ ಡಬ್ಬಲ್ ಉಂಟು ಸೊ ಏನ ನೆಕ್ಸ್ಟ್ ತುಳು ಸಿನಿಮಾದ ಟೈಟಲ್ ದಾದ ಕೇಂಡ ಒಂದು ನಿಮಿಷ ಹಲೋ ಟೈಟಲ್ ಅದೇ ಏನ ನೆಕ್ಸ್ಟ್ ತುಳು ಸಿನಿಮಾದ ಟೈಟಲ್ ಈತ ಮಾತ ಕಾತರತ್ತೆ ಟೈಟಲ್ ಒಂಜಿ ಗ್ರ್ಯಾಂಡ್ ಆದ ಅನೌನ್ಸ್ ಮಾಡ್ತಾರೆ ಬಾರಿ ಶೋಕ್ ಹೋಗುತ್ತೆ ಸೊ ಚೂರ್ ಕಾಪ್ಲೇವೆ ಓಕೆ